ini ಸಂಡೇ ಕಾಂಡೆ ಸೊ ಮೇರ್ ದೂರನ ಪಿದರ್ದಿ ಲೆಕ್ಕ ಉಂಡು ಸಾಕ್ಸ್ ಪೂರ ಪಾಡ್ದು ಗಡಿ ಬಿಡಿಟ್ಟು ದೂರನ ಪಿದಡೊಂದು ಲೇರು ದೂರ ಯಾನ್ ಪನ್ಪೆ ದೂರ ಅಂದು ಐಡ್ದುಂಬು ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಎಂಚೋಲ್ಲರು ನಿಕುಲ್ ಮಾತೆಲ್ಲ ಅಂದು ಕಮೆಂಟ್ ಸೆಕ್ಷನ್ ಪನ್ಲೆ ಖಾಲಿ ಯಾವನತ್ತು ಪಿದರ್ದಿನಿ ಇನಿ ಸಂಡೆ ಪನಿ ಕೂಡಲೇ ಅಂಚನೆ ಐತೆ ದುರಾಡಲ ಪೋಕ ಅಂದು ಮಾತೆರೆಗ್ಲ ಫೀಲ್ ಆಪುಂಡು ಸೊ ಅಂಚನೆ ಎಂಕಲೆಗ್ಲ ಫೀಲ್ ಆಂಡು ದುರಾಡಲ ಪೋಕ ಅಂದು ಸೊ ಅಂಚ ಪಿದರ್ದ ಯಾನು ಎನ್ನ ಹಸ್ಬೆಂಡ್ ಎನ್ನ ಮಗೆ ಆಫ್ ಕೋರ್ಸ್ ಬೊಕ್ಕ ಶ್ರಾವ್ಯ 4 ಜನಲ ಪಿದರ್ದ ಸಡನ್ ಪ್ಲ್ಯಾನ್ ಆಯ್ನಿ ಒಂದು ಆಲ್ ಆಫ್ ಎ ಸಡನ್ ಪೂರ ಪ್ಲ್ಯಾನ್ ಮಂತದ ಎಂಕುಲ್ ಪಿದರ್ದ ಸ್ಯಾಟರ್ಡೇ ಕಾಣೆ ಆನಾಗ ಎಂಕುಲ್ ಡಿಸೈಡ್ ಮಲ್ತ ಆ್ಯಕ್ಚುಲಿ ಡಿಸೈಡ್ ಮಲ್ತಿನ ಬೇತೆ ಒಂಜಿ ಕಡೆ ಪೋಯ್ರೆ ಅಂದು ಬಟ್ ಅಡೆಗು ಪೋಯ್ರೆ 5 ಜನ ಕಮ್ಮಿ ಇತ್ತೇರು ಮಾತ ಫ್ಯಾಮಿಲಿ ಮೆಂಬರ್ಸ್ ದಕ್ಕಲ್ ನೋಟು ಒಟ್ಟಿಗೆ ಒಂಜಿ ಕಡೆ ಪೋಕ ಅಂದು ಪ್ಲ್ಯಾನ್ ಮಲ್ತೋಂದಿತ್ತ ಬಟ್ ಅವು ಪ್ಲ್ಯಾನ್ ವರ್ಕೌಟ್ ಆಜಿ ಸೊ ಫ್ಲಾಪ್ ಆಂಡು ಸೊ ಅಂಚಾದ ಎಂಕುಲ್ ಮೂಲೆ ದೂರಾಂಡಲ ಪೋದು ತಿರ್ದ್ಗೊಂಡು ಬರ್ಕ ಅಂದು ಎನ್ಯ ಸೊ ಎಂಕಲ್ ದೂರ ಪೋವುದಿಲ್ಲ ಅಲ್ಪ ದಾದ ಪೂರ ಇತ್ತಂಡು ಸೊ ಆ್ಯಕ್ಚುಲಿ ಓ ಸ್ಪಾಟಿಗೆ ಪೋಯ ಅವು ದಾದ ಎಕ್ಸ್ಪ್ಲನೇಷನ್ ಅಥವಾ ತೊಚ್ಪಾರೆ ಇತ್ತನೆ ಆನಿಕಲೆಗ್ ತೊಚ್ಪಾವೆ ಈ ವಿಡಿಯೋನ ತೂವೊಂದು ಪೋಲೆ ವೆದರ್ ಬಾರಿ ಶೋಕಿತ್ತುಂಡು ಕಾಣೆ ಪಿದಡ್ನಾಗ ಬಟ್ ಬೊಕ್ಕ ದೊಂಬು ಬತ್ತು ಬುಂಡಾವೆ ಸೊ ಒಂದು ಎನ್ನಮ್ಮಗೆ ಅಫ್ಕೋರ್ಸ್ ನಿಕಲೆಗ್ ಗೊತ್ತುಂಡು ಸೊ ಐ ಬಾರಿ ಎಕ್ಸೈಟೆಡ್ ಅದು ಬಾರಿ ಶೋಕುಡೆ ಕ್ಯಾಪ್ ಗಾಗಲ್ ಬೊಕ್ಕ ವಾಚ್ ಪೂರ ಪಾರ್ದು ಪಿದಡ್ದೆ ಆ್ಯಂಡ್ ದಿಸ್ ಇಸ್ ಮೈ ಹಸ್ಬೆಂಡ್ ಯಾನ್ ಏಪಲ್ಲ ನಿಕಲೆಗ್ ಸ್ಪೆಷಲ್ ಆದ ಇಂಟ್ರೊಡ್ಯೂಸ್ ಮಲ್ಪಾದ ಜೊತೆ ಸೊ ಅಂಚ ಅದು ಇರನ್ ಇಂಟ್ರೊಡ್ಯೂಸ್ ಮಲ್ಪುವೆ ಆ್ಯಂಡ್ ವೀಡಿಯೋ ದೆತ್ತೊಂದಿತ್ತೆ ಅಂಚಾರು ಅಂಚಕುಲು ಒಂದು ಮಲ್ತೇರು ಸೊ ಟೋಲ್ ಬತ್ತನು ಎಂಕುಲಿತ್ತೆ ದೂರ ಪೋಪ ಅವೆನ್ ಪೂರ ತೂಲೆ ವೀಡಿಯೋ ತೂವೊಂದು ಪೊಲೆ ಓಕೆನಾ ಸಾದಿಡ್ ಪೋಂದಿತ್ತಿನಾಗ ಎಂಕಲೆಗ್ ಉಂದು ತಿಕ್ಕಣು ಉಂದು ದಾದ ಅಂದು ಏರೆಗ್ಲ ಜಾಸ್ತಿ ಎಕ್ಸ್ಪ್ಲೇನ್ ಮನ್ಪರೇಜಿ ಇರೋಲ್ ಅಂದುಲ ಪನ್ಪೆರೆ ಕೆಲವೇರು ತಾಟಿಲಿಂಗ ಅಂದುಲ ಪನ್ಪೆರೆ ಎನ್ನ ಪೊಪ್ಪ ನೆಕ್ ತಾಟಿಲಿಂಗ ಅನ್ ಪನ್ಪೆರೆ ಅವೆ ಉಂದೇನು ಎಂಕಲ್ನ ಇಲ್ಲದಕ್ಕುಲ್ ತಿನ್ನರನೇ ಬುಡೊಂದಿತ್ತಿಜೆರು ಕೆಲವುದಕ್ಕುಲ್ ಒಂದು ತಿಂಡ ಎಡ್ಡೆ ಅನ್ಪಂಡ ಕೆಲವುದಕ್ಕುಲ್ ಪನ್ಪೆರು ಒಂದು ಎಡ್ಡೆ ಎತ್ತೊಂದು ಒಂದು ತಿಂಡಗೆ ಏತ ಒಂಜಿ ಏಳ ಎಡ್ಮನದಾದನ ಆತು ಬೊಂಡದ ಪವರ್ ಪೋಪುಂಡು ಅಂಚ ಇಂಚ ಅನ್ ಪನೊಂದಿತ್ತೇರು ಸೊ ಅಂಚ ಇಲ್ಲಡೆ ಇರ್ಲ ತಿನ್ನರೇ ಬುಡೊಂದಿತ್ತಿಜೆರು ಉಂದೇನು ಬ್ಯಾಂಗ್ಳೂರ್ ಎಂಚ ಮಾರ್ವೇರ್ ಗೊತ್ತುಂಡೆ ಒಂಜಿ ಗಾಡಿಡ್ ಫುಲ್ಲು ಇರೋಲುಂದಿ ಇದು ನಡುಟ್ ಒಂಜಿ ಚಿಮಿಂದ ಎಣ್ಣೆದ ದೀಪದ ಇದು ಮಾರೊಂದಿತ್ತೇರು ಒಂದೇನು ಖಾಲಿ ತೂಪುನೇ ಆ್ಯಂಡ್ ಎಂಕಲೆಗ್ ದಯಪಂಡ ಇಲ್ಲಡಿ ತಿನ್ನರೇ ಬುಡೊಂದಿತ್ತಿಜೆರು ಬೊಂಡದ ಪವರ್ ಕಡಿಮೆ ಆಪುಂಡು ಬೊಂಡ ಪರ್ತಿನ ಪೂರ ಅಂದು ಪನೊಂದಿತ್ತೇರು ಅವು ಸತ್ಯನ ಸುಲ್ಲ ಹಿಂಗೆ ಗೊತ್ತುಜಿ ಒರಿ ಒಂಜೊಂಜಿ ಪನ್ಪೇರು ಸೊ ಬಟ್ ಮದ್ಮೆ ಆಯ್ದು ಇಡೆ ಬತ್ತಿ ಬೊಕ್ಕ ಯಾನು ಇರೋಲ್ಲ ತಿಂದೆ ಇರೋಲ್ ಅಗ್ಗಿನಾಗ ತಿನ್ನಾಗ ಏತು ಜ್ಯೂಸಿ ಅದು ಪುಡತೆ ಏರೇರು ಇರೋಲ್ದ ಫ್ಯಾನ್ಸ್ ಉಲ್ಲರು ಕಮೆಂಟ್ ಮಲ್ಪಲೆ ಎಂಕ್ ತನಿಷ್ ಅಂತೂ ಫುಲ್ಲಿ ಎಂಜಾಯ್ ಮಲ್ತೊಂದುಲ್ಲ ಆಯ್ನ ಇರೋಲ್ನು ಯಾನ್ ಫಸ್ಟ್ ಆರ್ ಕಂತು ಕೊರಿಯರು ತಿನ್ಲೆ ಮಾತೆಲ್ಲ ಅಂದ್ರೆ ತನಿಷ್ಲ ಶ್ರಾವ್ಯ ತಿಂಡೇರು ಯಾನ್ ಬೊರ್ಚಿ ಅನ್ಪಂಡೆ ಮಸ್ತ್ ಗರ್ವ ಬರ್ಪುಣ ಆ್ಯಕ್ಚುಲಿ ಅರೆಗೆ ಸ್ಪೆಷಲಿ ಇಂಚ ದಾಂಡಲ ನೇಚರ್ ತಿಕ್ಕು ನಂಚಿನ ಫ್ರೂಟ್ಸ್ ಆವಡ್ ಇರೋಲು ಬೊಂಡ ಬೊಕ್ಕ ಒವ್ವೇ ಹೆಲ್ದಿ ಫುಡ್ ಕೊರುಂಡ ಅರೆಗೆ ರಪ್ಪ ಯಾನ್ ತಿಂದು ಬಿಡೋಡು ಈ ಜನ ಗರ್ವ ಬರ್ಪುಣು ನಿಕ್ ಹೆಲ್ದಿ ಆಯ್ನ ಎಡ್ಡೆ ಪೂರ ಕೊರುಂಡ ತಿನ್ನರೆ ಅಪ್ಪುಜಿ ಹೋಟೆಲ್ದಾಲ ಕಂತು ಕೊರುಂಡ ಅನ್ಹೆಲ್ದಿ ಆಯ್ನ ಪೂರ ತಿನ್ಪ ಅಂದು ಸೊ ಅಂಚ ಲಾಸ್ಟ್ ಫೈನಲಿ ಅರೆಗೆ ಪೋಡಿದೆ ಆ್ಯಂಡ್ ರಡ್ಡಿ ಇರೋಲ್ ತಿಂಡೆ ಬೊಕ್ಕ ಆಯ್ತು ಸ್ಕಿನ್ನು ಪುಣತೆ ಅವೇನು ಪೂರ ದೆತ್ತು ತಿನ್ಪುನ ಪೇಷನ್ಸ್ ಎಂಕ್ ಇಜ್ಜೆ ಆರು ಬೊಕ್ಕ ದೆತ್ತು ಕೊರಿಯರು ಅಂಚ ರಡ್ಡು ಇರೋಲ್ ಪೋಂಡು ಮಂಜಿಕ್ ಇಟ್ ವಾಸ್ ಜ್ಯೂಸಿ ಮಸ್ತ್ ಶೋಕಿತ್ತು ನೈಟೆಲ್ಲ ಕಲರ್ ಇತ್ತನ್ ಗೊತ್ತುನೆ ಒಂಜಿ ವೈಟ್ ಪ್ಯೂರ್ ವೈಟ್ ನಾರ್ಮಲ್ ಬೊಕ್ಕೊಂಜಿ ಒಂಚೂರು ದಾದನ ಪಿಂಕಿಶ್ ರೆಡ್ಡಿಶ್ ದಾದನ ಇತ್ತನು ರಡ್ಡೆಲ್ಲ ಶೋಕಿತ್ತು ತಿಂಡೆ ಆನ್ ಇರೋಲ್ ಇಟ್ ವಾಸ್ ಜ್ಯೂಸಿ ನಮ್ಮ ದೂರ ಪೋಪುನು ಬೀಚ್ ಉಡುಪಿಡು ಓ ಪೂರ ಜಾಗೊಂಡು ಅವೆ ಪೂರ ತೂದು ಬರ್ಪ ಆಯ್ನಾಥ ಮಲ್ಲ ವಿಷಯ ಎಂಚ ಇತ್ತಂಡೆ ಇರೋಲ್ ಜ್ಯೂಸಿ ಇತ್ತಂಡೆ ಡಿಡ್ ಯು ಲೈಕ್ ಇಟ್ ಬಾಡ ಹನಿಬಿ ಇರ ಸೀಟ್ ದಲ್ಪ ಹನಿಬಿ ಇರೋಲ್ ಪೂರ ತಿಂದಿದಾಂಡ ಎಂಕುಲಿತ್ತೆ ಪಿರ ಎಂಕಲ್ನ ಸಾದಿನ್ ಪತ್ತಿಯ ಎಂಕುಲ್ ಆ್ಯಕ್ಚುಲಿ ಉಡುಪಿಗೆ ಪೋಡು ಉಡುಪಿಡು ಕೆಲವೊಂಜಿ ಪೂರ ಪ್ಲೇಸಸ್ ಉಂಡತ್ತೆ ಅವೇನು ವಿಸಿಟ್ ಮಲ್ಪೋಡು ಒಂದು ಪ್ಲ್ಯಾನ್ ಮಲ್ತೀನಿ ಬಟ್ ಅವು ಪ್ಲೇಸಸ್ ತೂತು ಆಲ್ರೆಡಿ ಬಟ್ ಪಿರೋರ ಪೋಕ ಅಂದ್ರೆ ಜಸ್ಟ್ ಒಂಜಿ ರಿಲ್ಯಾಕ್ಸೇಷನ್ ಒಂಜಿ ಲಾಂಗ್ ಡ್ರೈವ್ಗೆ ಅಂದ್ರೆ ಎಂಕುಲ್ ಪಿದಡ್ನಿ ಬಟ್ ಎಂಕುಲು ಪೋಯ್ನಿ ಖಾಲಿ ಒಂಜಿ ಜಾಗಗೂ ಒಡೆ ಗೊತ್ತುಂಡೆ ಮಲ್ಪೆಡ್ ಒಂಜಿ ಐಲ್ಯಾಂಡ್ ಉಂಡತೆ ನಿಕುಲ್ ಪೋತರ ಅಡೆಗ್ ಎಂಕುಲ್ ಫಸ್ಟ್ ಟೈಮ್ ಪೋಂದುಪ್ಪುನು ಅಡೆಗ್ ಪೋಯ ಅಡೆ ಪೋದು ಬನ್ನಗನೆ ಆಲ್ಮೋಸ್ಟ್ ಬಯ್ಯ ಪಣ ಕತ್ತಲೆ ಅವನ್ ಬತ್ತನು ಬೊಕ್ಕ ಟೈರ್ಡ್ಲ ಆದಿತ್ತನು ಬೇತೆ ಒಡೆಲ ಪೋರೆ ಆಜಿ ಬೇತೆ ಒಂಜಿ ಕಡೆಗ್ ಒಂದು ಪಿದಾಡಿ ಆ ಉಡುಪಿಡ್ ಅವ ಕೆಮ್ಮಣ್ಣು ವಿಲೇಜ್ ಅಲ್ಪ ದಾದನ ಒಂಜಿ ತೂಗು ಸೇತುವೆ ದಾದನ ಇತ್ತಡು ಗೂಗಲ್ಡ್ ನಾಡ್ನಾಗ ಸೊ ವಿ ಥಾಟ್ ಇಡೆಗ್ಲ ಒಂಜಿ ಪೋಯಿ ತೂಕ ಅಂದ್ ಬಟ್ ಎಂಕಲೆಗ ಜಾಗನೆ ತಿಕ್ಕಚಿ ಗೂಗಲ್ ಒಡೆಗ ಲೆತ್ತ ಪೋಣು ಮೇ ಬಿ ಯಾನ್ ರಾಂಗ್ ಪಾಡ್ದು ಅದನ್ನ ಸೊ ಬೊಕ್ಕ ಪಿರೋರ ನಾಡುನಾಥ್ ಪೇಷನ್ಸ್ ಇಜ್ಜಿ ಅಂಚ ಎಂಕುಲ್ ಸೀದಾ ಅಲ್ಪ ಪೊಯ್ನೆ ಇಜ್ಜಿ ಇಲ್ಲಗೆ ಪಿದಾಡಿಯ ಸೊ ಇತ್ತೆ ಎಂಕುಲ್ ಫಸ್ಟ್ ಪಿದಾಡುನಾಗ ಆಲ್ಮೋಸ್ಟ್ ಮಧ್ಯಾಹ್ನ ಇತ್ತೆ ಇಡೇ ಮುಟ್ಟುನಾಗ ಎಂಕುಲು
ವನಸ್ತ ಟೈಮ್ ಆದಿತ್ತು ಉಡುಪಿಗೆ ಮುಟ್ಟುನಾಗ. ಸೊ ಅಂಚಾದ ತಿಮ್ಮಣ್ಣ ಹೋಟೆಲ್ ಹಿಡ್ದೆ ಒಂಚೂರು ಎದುರ್ಪೋಂಡ ಒಂದೊಂಜಿ ಹೋಟೆಲ್ ತಿಕ್ಕೊಂಡು ಹೋಟೆಲ್ ಮಹಾಲಕ್ಷ್ಮಿ ಅಂದ್ ಮುಲ್ಪದ ಫುಡ್ ಟ್ರೈ ಮನ್ಪುಲೆ ಮೀನು ಊಟ ಬಾರಿ ಚಂದ ಉಂಡು ಅನ್ಪುರ ಚಂದ ಉಂಟು ಅಂದ್ ಪೂರ ಪಂಡದಿತ್ತೇರು. ಸೊ ಅಂಚಾದ ವಿಸಿಟ್ ಮಲ್ತ. ಸೊ ಇಂಕುಲಿತೆ ಒவ்வொரு ಐಟಮ್ಸ್ ತಿಂಡ ನಿಕಲಿಗ್ ತೂವನ್ ಪೋಲಿ ಮೀಲ್ಸ್ ಪಂಡದಿತ್ತ ಬೊಕ್ಕ ಫಿಶ್ ಕೆಲವೊಂಜಿ ಆರ್ಡರ್ ಮಲ್ತದಿತ್ತ. ಫುಡ್ದ ಬಗ್ಗೆ ಪನೋಡು ಪಂಡ ಎಂಕ್ ತಿಮ್ಮಣ್ಣ ಬೆಸ್ಟಾ ಮಹಾಲಕ್ಷ್ಮಿ ಬೆಸ್ಟಾ ಅನ್ಕೆಂಡ ಎನ್ನ ಪ್ರಕಾರ ತಿಮ್ಮಣ್ಣ ಹೋಟೆಲ್ ಎಡ್ಡೆ ಇತ್ತಂಡು ಟೇಸ್ಟ್ ವೈಸ್. ದಾಯಕ್ ಪಂಡ ಫಿಶ್ ಫ್ರೈದ ಮಸಾಲ ಆತು ಪಣ ಒಂಚೂರು ಚಪ್ಪೆ ಚಪ್ಪೆ ಫೀಲ್ ಆಡು ಎಂಕುಲ್ ಪೂರ ಉಪ್ಪು ಪುಲಿ ಖಾರ ಪೂರ ಕಡಕ್ ಪಾಡು ನಕುಲತೆ ಇಲ್ಲಾಡು. ತಿಮ್ಮಣ್ಣ ಹೋಟೆಲ್ ಫಿಶ್ ಫ್ರೈ ಎಡ್ಡೆ ಉಪ್ಪುಂಡು ಬಟ್ ಮೂಲ ಒಂಚೂರು ಚಪ್ಪೆ ಚಪ್ಪೆ ಫೀಲ್ ಆಡು. ನಾನು ಒಂದು ಜಾತು ಅಟ್ಲೀಸ್ಟ್ ಖಾರ ಇಜ್ಜಿಂಡಲ್ಲ ಒಂಚೂರು ಉಪ್ಪುಲ ಪುಲಿಲ ಒಂಚೂರು ಜಾಸ್ತಿ ಪಾಡ್ದೋಡು ಅನ್ನು ಫೀಲ್ ಆಂಡು ಆತೆ ಬೇತೆ ದಾಲೈಜಿ. ಬಟ್ ಮೀನ್ದ ರಸ ಬಾರಿ ಎಡ್ಡೆ ಇತ್ತಂಡು. ಇಟ್ ವಾಸ್ ಒಂಜಿ ಥರ ಇಲ್ಲಡ್ ಮಲ್ತಿನ ಲೆಕ್ಕ ಒಂಜಿ ಥರ ಟೇಸ್ಟಿ ಆದಿತ್ತಂಡು ಮೀನ್ದ ರಸ. ಬೊಕ್ಕ ಬೊಂಡಾಸ್ ಕಬಾಬ್ ಫ್ರೈ ದಾದನ ಕೊರಿಯರು ಅವು ಓಕೆ ಪಂಡ ಐಕೊಂಚೂರು ಟೇಸ್ಟಿ ಆದಿತ್ತಂಡು ಬಟ್ ಉಪ್ಪು ಒಂಚೂರು ಜಾಸ್ತಿ ಆದಿತ್ತಂಡು. ಬೊಕ್ಕ ಎಟ್ಟಿದ ಗೀ ರೋಸ್ಟ್ ಆರ್ಡರ್ ಮಲ್ತದಿತ್ತ. ಆ ಒಂಜಿ ಎಟ್ಟಿದ ಗೀ ರೋಸ್ಟ್ ಅನ್ ಪನ್ನರನೇ ಆಪುಜಿ ದಯಪಂಡ ಬೇತೆನೆ ಒಂಜಿ ರೆಸಿಪಿ ಆಯ್ಕೆ ಬೇತೆ ಪುದರ್ ದೀವೋಲಿ ಬಟ್ ಇಟ್ ವಾಸ್ ನಾಟ್ ಎಟ್ಟಿದ ಗೀ ರೋಸ್ಟ್ ಅವೇ ಬೇತೆ ಒಂಜಿ ರೆಸಿಪಿ ದಾದಂಡಲ ದೀವೋಲಿ ಅವು ಗೀ ರೋಸ್ಟೇ ಪಂಡೇರು ಬಟ್ ಅವು ಗೀ ರೋಸ್ಟ್ದ ಲೆಕ್ಕ ಇತ್ತುಜಿ ಬಟ್ ಇಟ್ ವಾಸ್ ಟೇಸ್ಟಿ ಶೋಕ್ ಇತ್ತಂಡು ಆಯ್ಕೊಂಜಿ ಬೇತೆ ಪುದರ್ ದೀವೋಲಿ ತುಲೆ ಒಂದು ಬೊಂಡಾಸ್ತ ಕಬಾಬ್ ಫ್ರೈ ಶೋಕ್ ಇತ್ತಂಡು ಬಟ್ ಒಂಚೂರು ಉಪ್ಪು ಜಾಸ್ತಿ ಆದಿತ್ತಂಡು ಆ್ಯಂಡ್ ಒಂದು ಬಂದಾಗ ಮಸ್ತ್ ಲೇಟ್ ಆಂಡು ಲಾಸ್ಟ್ ಬತ್ತಿ ನಾವೇ ಒಂದುಲ ಓಕೆ ಲೈಕ್ ಇತ್ತಂಡು ಅದ ಬಾಲೆ ಮನಸ್ ಇಷ್ಟ ಅಂಡೆ ಹಾಂ ಇರ್ದಾದ ಪನ್ನಿ ಇತ್ತೆಂಕ್ ಹೋಟೆಲ್ ಐಸ್ ಕ್ರೀಮ್ ತಿನ್ಕಂದಿನ್ಯ ಐಸ್ ಕ್ರೀಮ್ లో ಬರ್ತಿ ಜೀರಿಗೆ ಎಲ್ಲ ಬರ್ತಿ ದಾಯಿಗ್ ದಾಯಿಗ್ ಅಂತ ತಿಂದೆ ಫುಲ್ ಅಂಡೆ ತುಕೆ ಬಂಜೆ ತುಕೆ ಇರ್ನ ತುಕೆ ಅಂಚನೆ ಉಂಡು ಬಂಜಿ ಮಸ್ತ್ ಫ್ಯಾಟ್ಲ ಪಿರ ಪೋಯೆ ಪಿರೋಂಜಿ ರೌಂಡ್ ಉನ್ಕನ ನನ್ನ ಬಯ್ಯ ಮುಟ್ಟದ ಅಲಕ್ಕೆ ಏನಾರ ಇಜ್ಜಿ ಕತ್ತಲೆ ಮುಟ್ಟ ರಾತ್ರಿ ಊಟ ಅಂದ ಒಂದು ಡೈಲಾಗ್ ನೆನಪ್ದಿ ಒಮ್ಮೆ ಅವೇ ಇಲ್ದಾನೆ ಕೊಡಿ ಯಾನ್ ಕೊಡೇಟೆ ರಾಗ ಅಲ್ಲಿ ಇದ್ದಿ ದೊಂಬುದ ಕೊಡೆಟ್ಟೆ ಬೈದಿ ನಮ್ಮೈತೆ ಬೋಟು ಪೋಯರುಂಡು ಗೊತ್ತಿನೇರಿಗೆ ಬೇಗ ಬರೋಡ್ಗೆ ಬೋಟ್ ಬೊಯ್ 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 ನಿನ್ನ ಸಣ್ಣ ರೌಂಡ್ ದ ಓಕೆ ಗೋ ಯಾ ರೌಂಡ್ ಬತ್ತೆ ಬತ್ತೆ ಬಾಲೆ ನಾವು ಲುಲ್ಲೆ ಕ್ಯಾಬ್ ಬೋರ್ಡಿಂಗ್ ಓ ಐ ಹ್ಯಾವ್ ಟು ಕ್ರಾಸ್ ದಿಸ್ ನೌ ಡಿಯರ್ ಅವು ಲ್ಯಾವೆಂಡರ್ ಕಲರ್ದಿತ್ತಲ್ಲೆ ಹಾಂ ಓಕೆ ಕನಬಲ ಒಂದು ಹೀರೆ ಪಾಡು ಎನ್ನ ಕೈಟು ಈ ಸುಲ್ಟ ಹಾಂ ऊपर वेट in a cap ಆಂಡಲ್ಲ ಹೆಂಗೆ ಕೊಡಬಹುದು ಅಲ್ಲೇ ಇರ್ ತೋಜುವರ್ ಓಕೆ ವೇಟ್ ಎಸ್ ಓಕೆ ಇದೆ ನಾವು ಈಗ ಬೋಟಲ್ಲಿ ಹೋಗ್ತಾ ಇದ್ದೀವಿ ಇದರ ಬಗ್ಗೆ ನಿಮ್ಮ ಅಭಿಪ್ರಾಯವೇನು ದಾದ ತನೀಶ್ ಎನ್ನ ಒಂಜಿ ಕ್ಯಾಪ್ ತುಲ ಎನ್ನ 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 ಮಂಡೆ ಉಂಡತ್ತ ಎನ್ನ ಮಂಡೆಗ್ಲ ಒಂಜಿ ಕ್ಯಾಪ್ ತಿಕ್ಕು ನಾನು ಇನಿ ಗೊತ್ತಾಡ ದಾಯಪಂಡ ಕೈ ಅಡ್ಡದಿ ಹೋಚಿ ಎನ್ನ ಮಂಡೆ ಮಸ್ತ್ ಎಲ್ಲಿ ಮುಲ್ಪ ಕ್ಯಾಪ್ ಗಾಗಲ್ಸ್ ಪೂರ ದಿಂಡನೆ ಎಡ್ಡೆ ಆತದೊಮ್ಮೆ ಹೊಡಿ
ಫಿನಿಶ್ ಬೋಟುಡ್ ಪೋಂದುಲ್ಲತ ಏನಂತ ತೋಜು ಪಮ್ಮ ಯಾನ್ ಫಸ್ಟ್ ಟೈಮ್ ಬೋಟ್ ಪೋ ದಾಲ ಫಸ್ಟ್ 2 ಟೈಮ್ಸ್ ಪೋತ ಒಂಜಿ ಸ್ಪೀಡ್ ಬೋಟ್ ಜೊತೆ ಲಾಸ್ಟ್ ಟೈಮ್ ಬೈದಿತ್ತು ನನಗೆ ಅನ್ನುಂತ ವ್ಲಾಗ್ ಮಂತಿದೆ ಒಂಜಿ ಒಡನ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಲಿಂಕ್ ಪಾಡ್ವೆ ನಿಕು ಪೂರ ಅಪ ಕನ್ನಡ ಕನ್ನಡ ಇಚ್ಚಿ ತುಳುಟೆ ಮಲ್ತಿದೆ ಇತ್ತೆ ಬೋಟ್ ಪೋಂದಿಲ್ಲ ವಿ ಆರ್ ಸೋ ಹ್ಯಾಪಿ ಏ ಮಮ್ಮ ಇಟ್ಸ್ ಗೋಯಿಂಗ್ ಟು ಸ್ಟಾರ್ಟ್ ಫುಲ್ ಶೇಕ್ ಅವನು ಓಲ್ ಕುಲ್ಲು ನಮ್ಮ ಇಂಕವು ಮಿತ್ತಿ ತಿರ್ತು ಪೋನಗನೆ ಕೋಡಿಗ ಡ್ಯಾಡ ಬರೋದು ಇಂಕವು ಮಿತ್ತಿ ತಿರ್ತು ಪೋನಗನೆ ಕೋಡಿಗ ಚೇರ್ ದಿತ್ತಿನತ ಗುರಿ ನಮ್ಮ ಕಂಚಿ ಪೋರೇನಾ ಇಂಚಿ ಪೋರೇನಾ ಓ ಅಲ್ಲ ಫುಲ್ ತಿರ್ಗಡು ಬೋಟ್ ಬಾಯ್ ಬಾಯ್ ಎಸ್ ಹೋಡ್ಗೆನಾ ಹಾಂ ಬೋಟ್ ಅಂತೂ ಸ್ಟಾರ್ಟ್ ಆಂಡ್ ಬಟ್ ಯಾನ್ ಸ್ಟಾರ್ಟ್ ಆನಾಗ ಏನೇ ಜಸ್ಟ್ ಇಂಚ ಕುಲ್ಲೋನು ಪೊಕ್ಕಡೆ ಅಂಚೆ ಇಂಚಿ ತೂವೊಂದು ಪೋಪುನು ಬೊಕ್ಕ ಐಲ್ಯಾಂಡ್ ಮುಟ್ಟುವ ಆತೆಂದು ಎನ್ನದಿತ್ತೆ ಯೂಶಲಿ ಅಂಚೆನೆ ಎನ್ನುದು ಫೇರ್ ಮಾತೆಲ್ಲ ಬಟ್ ಈಚಿ ಬೋಟ್ ಕ್ರಾಸ್ ಮಲ್ತದೆ ಆಯ್ತಾ ಸಾದಿ ಪತ್ತರೆ ಸ್ಟಾರ್ಟ್ ಮಲ್ತೀನಿ ಮ್ಯೂಸಿಕ್ ಸ್ಟಾರ್ಟ್ ಆಂಡ್ ವಾವ್ ಎಡ್ಡೆ ಸಾಂಗ್ಸ್ ಪಾಡೋನಿತ್ತೇರು ಅವೇ ಫುಲ್ಲು ಎಡ್ಡೆ ಹಿಂದಿ ಸಾಂಗ್ಸ್ ಕನ್ನಡ ಸಾಂಗ್ಸ್ ಹಿಟ್ ಸಾಂಗ್ಸೇ ಪಾಡೋನಿತ್ತೇರು ಸೊ ಅಂಚ ಪಾಡಿ ಉಕ್ಕ ಏರಾಂಡಲ ಪೊಕ್ಕಡೆ ಕುಲ್ವೆರ ಒರಿಯೊರಿಯನೆ ಕೈ ಕಾರ್ ಪೂರ ಪಂದರೆ ಸ್ಟಾರ್ಟ್ ಆಂಡು ಚೇರಡ್ ಕುಲ್ದಿನ ಕುಲು ಅಲ್ಪ ಸೈಡ್ ಕುಲ್ದಿನ ಕುಲ್ ಪೂರ ಲಕ್ಕರೆ ಸ್ಟಾರ್ಟ್ ಮಲ್ತೇರು ನಲ್ಪರೆ ಸ್ಟಾರ್ಟ್ ಮಲ್ತೇರು ಎನ್ನಲ ಒಂಚೂರು ಕೈಕಾರ್ ಪಂದೋಂದಿತ್ತುಂಡು ಬಟ್ ದಾದ ಮಲ್ಪುನು ನಲ್ಪರೆ ಆಪುಜಿ ಜಸ್ಟ್ ಯಾನು ಅಕುಲ್ ನಲ್ಪುನು ಏನು ತೂವೊಂದಿತ್ತೆ ಬ್ಯೂಟಿಫುಲ್ ಆಯ್ನ ಸಿ ವ್ಯೂ ಇತ್ತು ನಾವೇನು ತೂವೊಂದಿತ್ತೆ ಬೊಕ್ಕ ದೂರಡು ಗ್ರೀನ್ಲ ತೋಜೊಂದಿತ್ತು ಗ್ರೀನರಿ ತೋಜೊಂದಿತ್ತು ಅವೆಲ್ಲ ತೂವೊಂದಿತ್ತೆ ಎಂಜಾಯ್ ಮಲ್ತೊಂದಿತ್ತೆ ಫನ್ನ ಹೊಂದಿತ್ತು ನಕಲ್ನ ಪೂರ ಡ್ಯಾನ್ಸ್ ತೂನಾಗ ಖುಷಿ ಆವೊಂದಿತ್ತು ಮಸ್ತ್ ಆಸೆ ಆವೊಂದಿತ್ತು ನಲ್ಪರೆ ಬಟ್ ನಲ್ಪರೆ ಆಪುಜಿ ಅಂಚ ಪೂರ ಪಬ್ಲಿಕ್ ಸೊ ಅಂಚ ಅದು ಇತ್ತೆ ಹೆಣ್ಮಕ್ಳ ಡ್ಯಾನ್ಸನ್ನು ಒಂಚೂರು ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ಲೈಟ್ ಅದು ನಿಕಲಿಗೆ ತುಚ್ಪಾವೆ ಮಾತೆಲ್ಲ ತೂಲೆ ಬಟ್ ರಿಯಲ್ ಮ್ಯೂಸಿಕ್ ಪಾಡೊಂದಿಜ್ಜಿ ಬೇತನೆ ಒಂಚಿ ಮ್ಯೂಸಿಕ್ನ ಪಾಡೊಂದುಲೆ ಮೊಕ್ಕಲು ತುಲೆ ಡ್ಯಾಡೆಲ್ಲ ಮಗಿಲ ಏತು ಶೋಕದ ಜಾಗನ್ ಪೋದು ಆಕ್ಯುಪೈ ಮಲ್ತದಿರೊಂದು ಎಂಕಿಜ್ಜಿ ಚಾನ್ಸ್ ಅಲ್ಪ ಕುಲ್ಲರೆ ಬಟ್ ದಟ್ಸ್ ಓಕೆ ಅಲ್ಲೇ ಸ್ಪೀಕರ್ ಉಂಡು ಬಂದಿತ್ತೆ ಬೊಕ್ಕ ಎಂಕಲ್ನ ಪ್ರೊಟೆಕ್ಷನ್ಗೆ ಜಾಕೆಟ್ ಪೂರ ಇತ್ತುಂಡು
ನಮ್ಮೈತೆ ಆಲ್ಮೋಸ್ಟ್ ಆಲ್ ರೀಚ್ ಆಯಾವೆ. ನಮ್ಮೈತೆ ಮಲ್ಪೆಗೆ ಬತ್ತದು ಅವು ಐಲ್ಯಾಂಡ್ಗೆ ಪೋಡು ಪಂಡ ಬೋಟ್ ಪೋಡತ್ತೆ. ಸೊ ಬೋಟ್ ಅದ ಫ್ರೀ ಆದ್ ಕೊನತು ಪುಡ್ಪುಂಡ ಇಜ್ಜಿ ನಮ್ಮ ಚಾರ್ಜಸ್ ಕೊರಡ ಆಪುಂಡು. ಒರಿಯಾಗ 300 rupees, ಮಲ್ಲ ಕಲೆಗಾಂಡ ಎಲ್ಲಿಯ ಕಲೆಗಾಂಡ 150 rupees. ತನಿಷಗ್ 9 years, ತನಿಷಗ್ಲ ಅಕುಲ್ 150 ಎತ್ತೆರಿ ಏತ್ ಏಜ್ ಮೂಟ 150 ಅಂತ ಮಾತ್ರ ಹೆಂಗೆ ಗೊತ್ತು ಜಾವೆ. ಸೊ ಇತ್ತೆ ಈ ಬೋಟ್ ಮೂಲೆ ಉಂತುಂಡು ನಮ್ಮೈತೆ ಅಂಚಿ ಪೋಡು ಪಣ ಎಂಚ ಸ್ವಿಮ್ಮಿಂಗ್ ಮಲ್ತೊಂದು ಪೋಪುನ ಇಜ್ಜಿ ನಾನೊಂಜಿ ಎಲ್ಲಿಯ ಬೋಟ್ ಬರ್ಪುಡು. ಸೊ ಮಾತೆಲ್ಲ ಮಲ್ಲ ಬೋಟ್ ಉಡ್ದು ಎಲ್ಲಿಯ ಬೋಟಿಗೆ ಶಿಫ್ಟ್ ಆವಡು. ಎಲ್ಲಿಯ ಬೋಟು ನಮ್ಮನ್ನು ಕೊನತದು ಬ್ಯೂಟಿಫುಲ್ ಆಯ್ನ ಐಲ್ಯಾಂಡ್ಗೆ ಬುಟ್ಪುಂಡು. I'm actually shivering. Why you are scared? First time. Big boat or the small boat chappu? Small boat in Nana. Dada uttambale. You have the safety for your safety. मेन पत्तोड़ा था मोबाइल ಅಣ್ಣ ಹಿಂದೆ ಇಲ್ಲೋ ಹಿಂದೆ ಶಬ್ದ दाल चटलाई जी ಓ ಮೈ ಗಾಡ್ ಯಾನ್ಲ ಐಲ್ಯಾಂಡಿಗೆ ಬತ್ತದೇ ಬುಡಿಯೇ ಮಾತೆಲ್ಲ ಪನ್ನೊಂದಿತ್ತೇರಿ ಆನ್ ಐಲ್ಯಾಂಡಿಗೆ ಪೋದಿತ್ತೆ ಗೊತ್ತುಂಡ ದ್ವೀಪಕ್ಕೆ ಪೋದಿತ್ತೆ ಗೊತ್ತುಂಡ ಅಥವಾ ಓಂಡಲ ಮೂವೀಸ್ ತೂದುಪ್ಪೆ. ಸೊ ಆಸೆ ಇತ್ತು ನೊಂಜಿ ಪೋರೆ ಫೈನಲಿ ಕನಸು ನನಸಾಯಿತು ಭಾರಿ ಖುಷಿ ಆಂಡ್. ಸೊ ಇತ್ತೆ ಮಾತೆಲ್ಲ ಶೂ ದೆತ್ತೊಂದುಲ್ಲೇರು ದಾಯ್ಗನ್ನಿಕಲೆ ಗೊತ್ತಾವು ಬೋಟ್ ಹೊಡೆದು ತಿರ್ತು ಜಪ್ಪುನಾಗ ನೀರು ಪುಣಿ ಆನ್ ಶೂ ಪಾಡೊಂದೆ ಪೋಕವರ ಅಂದೆ ನೇ ದಾಲ ಆಪುಜಂದು ಒಡೆ ಪೋಪುನು ಮಸ್ತ್ ನೀರಿತ್ತುಂಡು. ಸೊ ಶೂ ದೆಪ್ಪಂದೆ ಅಂಚನೆ ಜತ್ತುಂಡ ಶೂ ಇಡೀ ಚಂಡಿ ಆಪುಂಡು ಬೊಕ್ಕ ಪೂರ ಸ್ಯಾಂಡ್ ಪೂರ ಶೂ ತೊಲೈ ಪೂರ ಪೋದು ಮಸ್ತ್ ಕಿರಿಕಿರಿ ಆಪುಂಡು. ಸೊ ಅಂಚಾದ ಯಾನ್ಲ ಶೂ ದೆತ್ತೆ. ಸೊ ಇತ್ತೆ ಒಂದಾದಿತ್ತು ಪಾರ್ಟ್ 1 ಆವೆ. ಪಾರ್ಟ್ 2 ಉಲಾಯ್ ಪೋಯ್ಬೊ ಅಲ್ಪ ಎಂಚ ಉಂಡು ಪೂರ ಯಾನೆಕಲೆಗ್ ತೊಚ್ಪಾವೆ ನೀಟಾದು. ಸೊ ನಿಕುಲ್ ಮಾತೆಲ್ಲ ಹೆಂಗೋಸ್ಕರ ಪಾರ್ಟ್ 2 ವೀಡಿಯೋಗು ಮೋಕೆಡ್ ಕಾತೊಂದು ಉಪ್ಪರತೆ ಕಮೆಂಟ್ ಮಲ್ತು ಪನ್ಲೆ ಕಾತೊಂದುಲ್ಲರ ಇಜ್ಜರ ಅಂದ್. ಸೊ ಯಾನು ಆಯ್ನಾತ್ ಬೇಗ ನಿಕಲೆಗ್ ತಿಕ್ಕುವೆ ಪಾರ್ಟ್ 2 ವೀಡಿಯೋಡು ಮಾತೆಲ್ಲ ಕಾತೊಂದು ಪ್ಲಾನ್. ಥ್ಯಾಂಕ್ ಯು ಸೋ ಮಚ್. ಫಸ್ಟ್ ಆಫ್ ಆಲ್ ಈ ವಿಡಿಯೋನು ಮಾತೆರೆಗ್ಲೇ ಶೇರ್ ಮನ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್. ಬಾಯ್. ಸಿ ಯು ಆಲ್ ಸೂನ್.